ಎನ್ನಿಯಲಿ ಪ್ರಾಯ 51 ಆಸುಂಡು ಎಂಕುಂಜಿ ಬೋಡು ಕೈತಲೆ ಒಂಜಿ ಪೊಣ್ಣು ಮದಿಮೆ ಆಯರೆ ಬೈದೆ ಬಾರಿ ಆಸೆಯನ್ನು ಊರುಗು ದುಬಾಯ್ದು. ದುಬಾಯ್ದು ಮದ್ಮೆ ಆಯರಿಗೋಸ್ಕರ ಬೈದೆ ಈ ಬ್ರೋಕರ್ ಮೋನಪ್ಪಣ್ಣ ನೀನು ಇಡೇ ಮುಟ್ಟಲ್ಲಿ ತೊಂಬತ್ತು ಓಡಬೇರು. ಓ ಮೋನಪ್ಪಣ್ಣ, ಓ ಮೋನಪ್ಪಣ್ಣ ಬಲೆ ಇಡಿ. ಚಾಂಡೆ ಅವಾಗ ಈ ದುಬೈ ಹಿಡಿದು ಬೈದಿನಿ ಅದ ಏಪ ಪೀರ ಪೋಯರೆ ಎಂಚಿನಿ ಮದ್ಮೆ ವಚ್ಚ. ಆ ಮದ್ನೆ ಅವಡು ಮದ್ನೆ ಒಂದು ಸೈತ ಬ್ರಹ್ಮರಕಸ ಪೇರು ಈ ಮದ್ನೆ ಅವಡು ನಿಜ್ಜಿ ಇತ್ತೇನೆ ಬ್ರಹ್ಮರಕಸಲಕ ಉಲ್ಲೈ ಆಡ್ ಸೈಡ್ ಬಿಡು ಕಂಚಿ. ನೀವು ಏನ್ ಕಣ್ಣ ಕರೆಕಿಜ್ಜರು ಮಾರೆ ಓಲೇರು ಮಾರೆ ಇದ್ದಾರ ಹಾ ಸುದೇಕಲ್ ಆಗ್ಯಾರ ಮಾರ್ರೆ ಓಲೇರಿ. ಶೃಂಗಾರದ ಹೊಂಗೆ ಮರ ಹೂ ಬಿಟ್ಟಿದೆ, ನಾಚಿಕೆ ನಮ್ಮ ಜೊತೆ ಠೂ ಬಿಟ್ಟಿದೆ, ಕಳ್ಳಾಟಕ್ಕೆ ಮಳ್ಳ ಮನಚಿ ಯಾನೆ ಆತುವೆ ಮಾರೆ ಆತಲ ಹಾಕೊಂಡು ಮಾರೆ. ಎಂಕ್ ಎಂಕ್ ಪಂತಿನ ಓ ಎಂಕ್ ಪಂತಿನ ನಿಕ್ಕತ್ತು ಪೂರ ಎರೆಗ್ಲ ಬಂತಿ ನಾವು ಸೂಪರ್ ಒಂದು ಮಾರೆ. ಬಾಜಿಲ್ ತೊಂದುರುಡು ಕಂತೀರ ಅವು ತೊಂದುರ ತಾವು ಬೆಂದರು ಗ್ಲಾಸ್ ಗ್ಲಾಸ್ ಕೈ ಪಾಡು. ತೂಲ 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 ಎತ್ತು ಪೊರ್ಲುಂಡು ತೂಲ. ಕಣ್ಣ ಸನ್ನೆ ಮಲ್ಪ ಪೊಣ್ಣೆ ತೂಯಿನಾನೇ ಎನ್ನಿಯೇನೆ. ಕರ್ಪಕೊರ್ಲೆ ಕರ್ಪಕೊರ್ಲೆ ಹಿಡ್ಸತ್ತೆ. ಏ ಪಿಡ್ಸಲಜ್ಜಿ ಏಡ್ಸಲಜ್ಜಿ ಅಪ್ಪ ನಾ ಜಾಸ್ತಿ ಪುರ್ಲುದೇನು ತುಂಡು ನನ್ನ ಎಕ್ಸೈಟ್ಮೆಂಟ್ ಜಾಸ್ತಿ ರಪ್ಪ ತರೆ ತಿರುಗುದು ಪೂರ್ವಿ ಅಂಚ ಮುರಣಿ ಯಾನ್ ಒಣ್ಣು ತೀರೆ ಪೋಯ ಒಣ್ಣು ತೀರೆ ಫೋನಾಗ ತರ ತಿರ್ಗನೆ ತರೆ ತಿರ್ಗಂಡು ಮೆಗತ್ತು ಒಣ್ಣಗ ತರೆ ತಿರ್ಗದು ಕಾಕಿಯಲ್ ಆತ ಗಲೇಜಿ ಜನ ಗಲೇಜತ್ತು ಎಂಕ್ಲೇಗ್ ತುಯ್ಯರೆ ಫೋಯ್ನಾನಿ ಗೊತ್ತಾಯ್ನಿ ಅಲ್ಲೇಗ ಮೂಜಿ ತಿಂಗೋಲು ತಪ್ಪತೆ ತಪ್ಪತ ಯಾನ್ ಕೇಂಡೆ ತಪ್ಪತೆ ಇಂದು ಮನ್ ಪುಣ್ಯಕುಲು ಎಂಕುಲು ಪೊಣ್ಣು ತೀರ ಬೈಜನಕುಲು ಇಂಚ ಮತ್ತ ಮನ್ಪರ ಬಲ್ಲಿ ಬಂಡಾನ ಐಕಾಕ್ಲ ಡೈಲಾಗ್ ಆಫರಿಗೆ ಒಂದು ಕೊಂಡರೆ ಒಂದು ಉಚಿತಾಗೆ. ನೆತ್ತಲ ವ್ಯಾಲಿಡಿಟಿ ಮುಗಿದಿನತ ನೆತ್ತಲ ವ್ಯಾಲಿಡಿಟಿ ಮುಗಿದಿನ ಮದ್ನೆ ಬೊಕ್ಕ ಬಂಗ ಅರ್ಪಣ ಒರಿದು ಪಾಪ. ಅಂದ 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 ಸೈಡ್ ಬಜ್ಜಿ ಬೊದ್ದು ಅಂದ ದಾಲದ ಬನ್ನೆಡ್ ದಾಲಜ್ಜಿ ತೂನಾಗ ಗೊತ್ತಾಪುಡು ಅಂಜಿನ ಕುಜಲತೆ ಕುಜಲಿಜ್ಜಿ ಮಂಡೆಡ್ ಬಜ್ಜಿ ಅಂಬಿ ಅಂದ ಹೂ ಬೊಂಡಿಜ್ಜ ಅಲ್ಲ ಬೊಂಡಿಜ್ಜಿ ನೆಂಜ ಮಂಡದನ ಕುಡೊಂದು ಸತಿ ಪೊಣ್ಣು ತೀರಪಯ ಪೊಣ್ಣು ತೀರ ಬಣ್ಣಕ ಪೊಣ್ಣ ಖುಷಿಯಾನು ಬೆಗಲ ಖುಷಿಯಾನು ಒನಸ ನಿಗಂಟನ್ ಪಿದಡಿಯ ಮಾತೆರೆಲ್ಲ ಬರ್ಪೆಂದ್ ಬಂಡ ಮದ್ನೆ ಪಿನ ಪೊನ್ನಡ ಮೇ ಇಂಜಿನ ಬಗಲ್ದಿನಿ ಅಕ್ಕ ಬರ್ಪೆನ್ ಅಪಗ ಮದ್ನೆ ಪಿನ ಪೊನ್ನಡ ಅಕ್ಕ ಅಂದಿರಲ್ಲ ಪನ್ಪೇರ ಯಾನೊಂಜಿ ಪೊಣ್ಣ ಸಂಸಾರಗ ಮರ್ಯಾದೆ ಕೊರ್ನಿ ಆತಿ. ಅಪಗ ಮದ್ನೆ ಪಕ್ಕ ಪೊಟ್ಟಿದಿಗೆ ಅಮ್ಮ ಅಂದಲೆಪ್ಪು ಕಾಸುಂಡತೆ ಕಾಸಡ್ಡೆ ಉಂಡು ಎಕ್ಕರ ಕಟ್ಲೆ ಜಾಗೆ ಉಂಡು ಓಡೆ ಮುಟ್ಟ ಬೊದ್ದು ಬಣ್ಣ ಮೇ ದುಬೈ ಡುಪ್ಪುನಿ ಮೇ ನಮ್ಮೇರು ವಿನಾಯಕ ಎರ್ತೀರ್ಪೋಯಿನಿ ಓ ರಾಮದೇವರ ನಮ್ಮೇರು ವಿನಾಯಕ ಎರ್ತೀರ್ಪೋಯಿನಿ ಯಾನ್ ರಮ್ಮ ಬೇಗ ರಪ್ಪ ದುಬೈ ಬರ ರ್ಯಾಪ್ಜಿ ರಪ್ಪ ಪಂಡೆ ನಮೆ ಸಂಜೀವ ನಿನ್ನ ಅಮ್ಮೇರು ವಿನಾಯಕ ಎರ್ತೀರಿಯರ್ ಮೇ ಅಂಜ ಐಕ್ ಉತ್ತರ ರಿಪ್ಲೈ ಎಂಜ ಗೊತ್ತುಂಡ ಇತ್ತೆ ನೀರ್ನ ಅಮ್ಮೇರು ತೀರ್ಪೋಣ ನೀರ್ನ ರಿಪ್ಲೈ ಎಂಚೊಪ್ಪು ಓ ರಾಮದೇವರ ದಾದಾನಿಯರಿಗೆ ಅಂದ ಏನು ಜನ ಯಾನ್ ಬೇಡ ಬಂಡೆ ಸಂಜೀವ ನಿನ್ನ ಅಮ್ಮೇರು ವಿನಾಯಕ ಎರ್ತೀರಿಯರ್ ಐಕ್ ಮೇನ ರಿಪ್ಲೈ ಆವೊಲಿ ಮಾರ್ರೆ ತುಂಬುದಾನಿ ಪಾತಿರ್ದಿರ ಆತ್ರ ಪಕ್ಕ ತೀರ್ವೋಪಿನ ಅರ್ಜೆಂಟ್ ದಾದ ಇತ್ತನರಿಗೆ ನಿನ್ನ ಅಮ್ಮೇರ ಹೆಂಗಿನ ತೀರ್ಪೋಯಿನ ಅಮೇರಿಕ ಹೋಯಿನ ಅಮ್ಮೇರ್ನ ಪುನಃ ತೂ ಓಡತ ಐಕ್ ರಪ್ಪ ಅಮ್ಮೇರ್ನ ಪುನಃ ಒಂಜಿ ಪಟಗೆ ರಪ್ಪ ವಾಟ್ಸಪ್ ಕಡಪುಡಿಯ ರಪ್ಪ ರಿಪ್ಲೈ ಆತ ಮೇನ ಇತ್ತೆ ರಿಪ್ಲೈ ಇಮೋಜಿ ಕಡಪುಡಿ ಇಮೋಜಿ ಎಂಚ ಒಪ್ಪುಂಡು ಕನ್ನಡ ನೀರು ಬರ್ತದ ಅಂಚೆ ಅಂಚನ ಇಮೋಜಿ ಮೇನ ಇಮೋಜಿ ಅವ್ವತ್ತು ಮೇನ ಅಮ್ಮೇರ್ನ ಪುನಃ ಬ್ಯೂಟಿಫುಲ್ ಉಂದ ತೀರ್ಪೋನಗ ಎತ್ತು ಪೊರ್ಲಿತ್ತೀರಿ ಯಾರು ಐಕ್ ಫೇರನ್ ಓನ್ಲಿ ಪಾಡ್ದು ಮೀ ಪದಿತ್ತ ಇಂಕು ಆತೇನಾ ಬಿಡು ಸೈಯಡ್ ಇತ್ತೆ ಮೇನ ಅಮ್ಮೇರು ಉಂಡತ ಮೇನ ಅಮ್ಮೇರು ಮಾತ ಫೇಮಸ್ ಅಂಚ ಫೇಸ್ಬುಕ್ ಪಾಡಿಯ ಫೇಸ್ಬುಕ್ ಪಾಡ್ನಾಗ ಮೇನ ಅಮ್ಮೇರ್ನ ಪುನಕ್ಕು ಲೈಕ್ಗೆ ಆತಾತ ಅಮ್ಮೇರಿಗೆ ಲೈಕ್ ಕೊರಂದಿನ ಒಂಜಿ ಮಗೇನ ಐದು ಒಕ್ಕ ಕಮೆಂಟ್ ಎಂಚ ಇತ್ತೆ ತೀರ್ಪೋನಾಗ ಕಮೆಂಟ್ ಎಂಚ ಪಾಡುವ ಓಂ ಶಾಂತಿ ಹಾ ಓಂ ಶಾಂತಿ ಶಾಂತಿ ಇತ್ತು ಮೇನ ಮೇನ ಎಂಚ ಡಿಸ್ಕೋ ಶಾಂತಿಗೆ ಎನ್ನ ಅಮ್ಮೇರಿಗೆ ಡಿಸ್ಕೋ ಇಷ್ಟ ಅಂಜಿನ ಮೀನಾ ಮೀನು ಮೀನೇನಾ ಸೈ ಮೀನು ಒಂಜಿ ಶಾಂತಿ ದಿಕ್ಕಾಡು ಪಂಚ ಸೈತ್ಯ ಉಂಡು ಅಂಚು ಬಿಡ್ಕಂಚಿ ಅಂಚ ಇತ್ತೆ ಕೊಂಡು ತಿರವೈದಿನಿ ಇಂದು ಆ ಇಂದು ಆನೆಂಚೊಲ್ಲಿ ಆನು ನಮ್ಮ ಆನೆಂಚೊಂಡು ನೈಸುಲೆ ಮಗಿ ಹೆಚ್ಚಿನ ನೈಸು ಉಳ್ಳೆ ಮಗಿ ನೈಸು ಉಳ್ಳೆ ಮಗಿ ಅಂಚ ಮಲ್ನೆ. ಟೈಮ್ ಇತ್ತದೆ ಟೈಮ್ ಕಮ್ಮಿ ಉಂಡತೆ. ಏ ಸೂಕ್ಷ್ಮమైన ವಿಚಾರನು ಆಯನಾತ ನಾಜುಕಾದು ಪನಡು ಪಣದು ಮುಜ್ಜಲ್ನ ಮುರಣಿ ಬಂತೀರು ಜಾಗೃತಿಯನ್ನು ಪಾತಿರ್ಲಿ ಮೇರೆ ಅಪ್ಪಗ ಯಾನಿಜ್ಜನತೆ ಆ ಸೈಯಾಡು ಸೈಡ್ ಬಿಡ್ಕ ಇದು ಪುಣ್ಣು ವರಡು ಪೊಣ್ಣು ವರಡು ಇದು ಪೊಣ್ಣು ಎಂಕ್ಲೆ ಖುಷಿ ಅನ್ನು ಪೊಣ್ಣು ಮೇರತ ಎಂಕ್ಲೆ ಖುಷಿ ಅಂಡು ನಾನು ಪೊಣ್ಣತ್ತಿ ಇಂದುವಾ ಇದೇ ಅವೇ ಅಭ್ಯಾಸ ಆತು ನಂದು ಒತ್ತಿ ವರ್ಷ ಪಂಡ್ರಲ್ಲಿ ಯಾನು ಪೊಣ್ಣನ ಅಪ್ಪೆ ಪೊಣ್ಣನ ಅಪ್ಪೆ ಇಂದೇ ಎಂಕ್ ಕೊಂಚ ಡೌಟ್ ಏಪಲ ಪುಣ್ಣು ಬಾಜಲ್ ಕಂದು ಕೊರ್ಪುನಿ ಈ ಸರ್ತಿ ಅಪ್ಪೆ ತಾನೆ ಕಂದು ಕೊರ್ಪುನಿ ಎನ್ನ ಇಲ್ಲಗ ಏರೇ ಬರಡು ತುರುಕು ಕೊರ್ಪುನಿ ಯಾನೆ ಅಂಚ ಮಲ್ನೆ ಸೈತು ಫೈರ್ ಮಾರೆ ಬಜಿ ಪೆದಂಬು ಫ್ಯಾಮಿಲಿ ಮಾರೆ ಎಣ್ಣೆ ಚವಿ ಪಣ್ಣ ಪೊಣ್ಣನ ಅಪ್ಪೆನೆ ಇಂಚಪ್ಪುನಗ ನನ್ನ ಪೊಣ್ಣೆ ಇಂಚಪ್ಪಲು ಎಂಕ್ ತೂನಗ ತಡೆ ತೀರಂದು ಕಣ್ಣು ಮುಚ್ಚೆ ಪೊಣ್ಣಲೆ ಪಡೆ ಅಪ್ಪ ಬ್ಯೂಟಿ ಎಂಜಿನೆ ಅಪ್ಪ ಬ್ಯೂಟಿ ಬರ್ಚಿ ನಿಕ್ಲೆ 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 ಅವು ಪೂರ ಆಪು ಜಾನ್ ಅವೇ ಯಾನ್ ಸೀದೊಡ್ಲೆಪ್ಪನು ಬಾಲೇ ಇಂದು ಕರ್ಪೂರದ ನಂದು ಇಂದು ಮಜ್ಜಿದ ಮಾರ ಶೇ ನೆಕ್ಕಿ ದುಬೈ ದುಬೈ ದಿನ ಶೇ ದೇವ ಪರಮಾತ್ಮ ಶೇ ಕಣ್ಣು ಬುಲ್ಲಾವಡ ಓ ಕಣ್ಣು ಬುಲ್ಲಾವಡ ನೆಕ್ ಕಣ್ಣು ಕಣ್ಣು ಬುಲ್ಲಾದನ ಕಣ್ಣು ಮುಚ್ಚಿದ್ವೈ ಯಬ್ಬಾ ಇಂಚಿನಿ ಒಂದು ನಿಮಿಷ ಒಂದು ನಿಮಿಷ ದಾದಂಬೆ ಒಂದು ನಿಮಿಷ ಒಕ್ಕಡೆ ದುಬೈ ಹಿಡಿದು ಬೈದೀನಿ ದಾದಂಬೆ ದುಬೈಗೆ ಪಿರ ಫ್ಲೈಟ್ ಉಂಡು ಅಂತೂ ಒಂದುಲ್ಲ ಮಲ್ಲೆತ್ತಿ ಎಂತು ಬೈದಾತ ಅವೊಂಜಿ ದುಮ್ಮುದೊಂಜಿ ತುಳುತಗ ಆದೆಂಡತ ಎಂಚ ಪುನಃ ತುಮ್ಮುನಾಗ ಪುನಃ ಕುಂಟು ದುನ್ನಾಪು ನಾನು ಸೀದಾ ಪಣನ್ ಮಲೆ ಉಂತ ಒಂದಾಗಿ ಸರಿ ಆತ ತಕ್ಲು ಕೋಡೆ ಬೈದಿರಿ ಬಸ್ ಸ್ಟ್ಯಾಂಡ್ ಜೊತೆ ನೀ ಕಾಣೆಲ್ಲ ಹಾಕೊಂಡು ಬರ್ತೀನಿ ಅಕಲ್ ದಾನೆ ದೆತ್ತು ಪಾಡ್ನಕ್ಲ ಮೂಜಿ ಕಾಸ್ತಕ್ಲ ಗತಿ ಜನ್ನಕ್ಲ ಬೀದಿ ಮೇರೆ ಆಡಿದಲ್ನ ನ್ಯಾತು ಪಂಡ ಬಾಲೆಗೆ ಅರ್ಥ ಆಪಜತಿ ಬುಡ್ಪದ್ ಬುಡ್ಪದ್ ಪಣಡಪ್ಪಣತ ಎಲೆ ಎಲೆ ಅದು ಪಡೋಳು ಎಲೆ ಎಲೆ ಕರಂಚಿದ್ದು ನಾವು ಬ್ಯೂಟಿ ಇಂದು ಬ್ಯೂಟಿ ಇಂದು ಪೊಣ್ಣನ ಪುದಾರು ಅದೇ ಪೊಣ್ಣನ ಪುದಾರು ಸಂಕಿತ ಯಾನ್ ಅಂಕಿತ ಅಂದ ಕೇಂದಿನ ಸಂಕಿತ ಹೌದಾದೋತ್ರಿ ಬಾಲೆ ಎಲ್ಲಿ ಪುಣಗನೆ ಎಲ್ಲಿ ಪುಣ ಕಣ್ಣಂಗ ಪೋಣಗ ಪ್ರತಿ ಒಂದು ವಿಷಯ ಎಲ್ಲ ಬುಡ್ಪದ ಪನೋಡು ಸರಿ ಮೂಲ ದೆಂಗದಿಯರ ಬಲ್ಯತೆ ಬಾಲೆ ಎಲ್ಲಿ ಪುಣಗ ಅಪ್ಪೆಲೆ ಕಲಜ್ಜಿ ಅಮ್ಮೇರ್ಲೆ ಕಲಜ್ಜಿ ಎಂಕ್ಲೆಗೆ ಡೌಟ್ ಅಂಡ್ ಇಂದು ಬಾಲೆ ಎಂಕ್ಲ ನಂದು ಅಂಚ ಡೌಟ್ ಉಡುಪುದೀನಿ ಸಂಕಿತ ಪಣ ಇರ್ನ ಪುದಾರು ಸೋಂಕಿತ ಎಂಚಿನೆ ಸೀಕ ಮಾರ ಅಂದ್ಯ ಸೀಕಿ ಏ ಪತುನ ಮುಗ್ಗರ್ ಏ ಪತುನ ಅರಿಯುವನೇ ಎಂಜಿನೆ ಮೂಕುಡು ಸುರಲಿ ಇತ್ತ ಟ್ಯಾಬ್ಲೆಟ್ ತಂದು ಬೈದಿನಿ ಇನ್ನ ಸೋಂಕಿತ ಇನ್ನ ಕಂಡನೇನಾ ಕಣ್ಣನೇ ಎಚ್ I V ನಿಕಲಿಲ್ಲ ಅಲ್ಲಿ ಮೂಜಿ ವಾರ್ಡ್ ಉಣ್ಣಾನ್ ಇನಿ ಎಚ್ I ವಿಗೆ ಕಂಡ ಸೀಕತ್ತಿ ಎಚ್ I ಬಂಡ ದಾದ ಆರೋಗ್ಯವಂತ ಮನುಷ್ಯ ಬಂಡ ಎನ್ನ ಕಂಡನಿ ಮಾತ್ರ ಎಂಕ್ಲ ಊರ್ಡು ಅಂತ ಕೊಂಚ ಊರ್ ತಕ್ಕ ಅಡ್ಡ ಬುದರ್ದೀನಿ ಎಚ್ I V ಬಂದು ಪಂಡ ಹೆಲ್ತ್ ಇನ್ಸ್ಪೆಕ್ಟರ್ ವೆಂಕಪ್ಪೆ ಹೆಲ್ತ್ ಇನ್ಸ್ಪೆಕ್ಟರ್ ವೆಂಕಪ್ಪೆ ಎಂಚಿನ ಕಾಂಬಿನೇಷನ್ ಮಾರ ನಿಕಲ್ನ ಪುದರ್ಡ್ ಎಡ್ಡೆ ಕಾಂಬಿನೇಷನ್ ಉಂಡು ನಿಕಲ್ನ ಪುದರ್ಡ್ ಎಡ್ಡೆ ಕಾಂಬಿನೇಷನ್ ಉಂಡು ಎಚ್ I V ಸೋಂಕಿತ ಸಂಕಿತ ಜಾಸ್ತಿ ಕಾಮಿಡಿ ಬರ್ಚಾವೆ ಮಕರ ಉಂಟದೆ ಕಂಡನಿ ಪೂರ ಸಯ್ಯ ದಾದನ ಪನ್ಲೆ ಎನ್ನ ಕಣ್ಣನಿ ಎಲ್ಲಿ ಪ್ರಾಯ ತೀರ್ದು ಪೋಯ್ನಿ ದಾನೆ ಅಂಡೆ ಸೋಡ ಮಲ್ತೋ ಪುನಗ ಎಂಕ್ಲೆ ಸೋಡದ ಫ್ಯಾಕ್ಟ್ರಿ ಅತೆ ಸೋಡಕ್ಕೆ ಗ್ಯಾಸ್ ತಿಂಜನಕ ಪುಡಾದ ಸೈತೀನಿ ಅಂಚ ಈ ಅರ ಸೋಡ ಅಂತ ಇರ್ದದ ಅಂತಾರೆ ಯಾನ್ ಗೋಲಿ ಮಿತ್ ಮಲ್ತೋ ಇಂತ ಹೆಚ್ಚಿನೆ ಎಂಗ ಗೋಲಿದ ಸೋಡ ಗೋಲಿ ಮಿತ್ ಮಲ್ತೋ ಅಂತೆ ಗೋಲಿ ಸೋಡಾ ಅಪಗದ ನಂದ ಅಪಗದ ಅಪಗ ಗೋಲಿ ಸೋಡ ಇತ್ತೆ ಇತ್ತೆ ಖಾಲಿ ಸೋಡಿ ಇಂದು ಪೊಣ್ಣುದ ಅಂತಂದುಲ್ಲಲ್ಲ ಯಾ ಮಧ್ಯಾಹ್ನ ಊಟ ಸೈಬರ್ ನೋಟು ಗೋಪ ಐಡ್ದಕ್ಕ ಕೊರ್ಪುನೊಟ್ಟಿಗೆ ಗೋಪಾಲ ಲೇ ಸೈಬರ್ ನಟ್ಟೆ ಸೈಬರ್ ನೆಟ್ ಹೌದು ಫಾಸ್ಟ್ ಪನ್ ಪಾರು ಫಾಸ್ಟ್ ಟೈಮ್ ಕಮ್ಮಿ ಕೊಡ್ತೀರ ದಕ್ಕಲಿ ತಲ ನಾಲೈ ಸಮಯ ಐಡ್ದಕ್ಕ ಹೋಯ್ ಗೋಪಾರು ಏ ಅವು ಎಂಜಿನ ಪುನೊಂಜಿನ ಅವಳು ಒತ್ತಿನಟ್ಟಿ ಯಾನ್ ರೂಮ್ ರೂಮ್ ಓದು ಮಲ್ಪುಂಡು ಎಂಜಿನ ಬೇಲೆ ಅಡಿಪುನಿ ಐಡ್ದು ಕೊಡೆಯಪ್ಪ ಇದು ಕೆಪೆ ಮೂವಪ್ಪ ಇರು ಆರ್ಜೆನಾ ಯಾನ್ ಸಂಕಿತ ಅತ್ತ ಆರ್ಜೆ ಮನ ರೇಡಿಯೋ ಜಾಕಿ ಅನ್ ಅಪ್ಪೆ ಮನ್ನ ದಾದೆ ದಾದೆ ವರಮಾಲ್ ವರಮಾಲ್ ಅವಲ್ಲ ರೂಮ್ ರೂಮ್ ಓದ್ಬೋದು ಮಲ್ಪನ ಇಜ್ಜ ಬಾವುಲ್ ಪಬ್ಲಿಕ್ ಡಿ ಬೇಲೆ ಅಡಿಪುನಿ ಇಂದು ಪೊನ್ನಡ ಟ್ಯಾಲೆಂಟ್ ದಾಲ ಉಂಡ ಪೊಣ್ಣಗದತ್ತು ಎಂಕ್ಲೆ ಪ್ರತಿ ಒರೆಗಳ ಒಂಜಿ ಎಂಜಿನ ಟಾಯ್ಲೆಟ್ ಟಾಯ್ಲೆಟ್ ಅತ್ತೆ ಟ್ಯಾಲೆಂಟ್ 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 ಏತ್ ಟಾಯ್ಲೆಟ್ ತಂದಾನೆ ಟಾಯ್ಲೆಟ್ ಬೋರ್ಡ್ ಅತ್ತೆ ಭಯಂಕರದ ಎಂಜ ಟ್ಯಾಲೆಂಟ್ ಎಂಜಿನ ಟ್ಯಾಲೆಂಟ್ ಎಂಜಿ ಟ್ಯಾಲೆಂಟ್ ಭಯಂಕರ ಡ್ಯಾನ್ಸರ್ ಅತ್ತೆ ಒಳ್ಳೆ ಏತ್ ಜನ ಕೊನವೊಂದಿತ್ತೇರಿ ಡ್ಯಾನ್ಸ್ ಮಲ್ಪರೆ ಮೋಲು ಡ್ಯಾನ್ಸ್ ಮಲ್ಪಗ ಏತ್ ಜನ ರಟ್ಟ ಹೊಂದಿತ್ತೇರು ಕಾಸಿನಿ ಕಾಸು ರಟ್ಟ ವಿಚಾರ ಇಂಚ ಗೊಪ್ಪುಣ ಮತ್ತೆ ಡ್ಯಾನ್ಸ್ ಮಲ್ಪುನಕ ಇಂಚ ನಿಕ್ಲೆಗೋಸ್ಕರ ಅಲ್ಲ ಡ್ಯಾನ್ಸ್ ತೋಡ ಅಲ್ಲ ಬಲೆ ಅಕ್ಕಲೆ ಎದುರು ಡ್ಯಾನ್ಸ್ ಮಾಡ್ಬೋಡ್ಗೆ ಮೊಕ್ಕಲ ರಟ್ಟ ಬೇರೆ ರಟ್ಟ ಹೊಡವ. I got broads in Atlanta, just to be in the family. Credit cards in the scammers, hitting the licks in the van. Legacies, family, legacy look like a panda. Going out like a Montana, honey killers on the helmets. Neck ರಡ್ಡೆಕ್ ವೈಕ್ ರಟ್ಟ ಉಂಡು ಗೊತ್ತಾಪುಜು ಮಾರೆ. ಒಂಜಿ ರೂಪಾಯಿನ ಪಾಡಿ ಅಡಿಗೆ ಐತು ಬಾರೆ ಮಾರೆ. ಇಂದು ಅಪಗ ಟ್ಯಾಲೆಂಟ್ ಬಾರಿ ಬಾರಿ ಉಂಡು. ಟ್ಯಾಲೆಂಟ್ ಸಿಂಗರ್ ಮೋಲು ಸಿಂಗರ್ ಸಿಂಗರ್ ಮೋಲು ಪದ್ಯ ಪಂಡ ರೋಮ ಮತ ಸರ್ತಾಪುಂಡು. ರೋಮ ಸರ್ತಾಪುಂಡ ಒಂಜಿ ಪದ್ಯ ಕೇಂದ್ವರ ಒಂಜಿ ಪದ್ಯ ಒಂಜಿ ಪದ್ಯವನ್ನೇ ಸಂತೋಷ ಆಹಾ ಆಹಾ ಸಂಗೀತ ಓಹೋ ಯಾವ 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 ರೋಮ ಸರ್ತಾಯಿನಾನೆ ಅವ. ಈ ಉಂತಾಯನ ರಸಮಯ ಸಂತೋಷ. ಹೈ ಓಡ್ತಾವ್ ಹೈ ಆತೇನ ಬೇತದಲ್ಲ ಟ್ಯಾಲೆಂಟ್ ಉಂಟಾ? ಒಂದು ಮೊಟ್ಟೆ ಕತೆ ಪಿಕ್ಚರ್ ಇತ್ತೆ. ಒಂದು ಮೊಟ್ಟೆ ಕತೆ ಆಯ್ತಾ ಡೈರೆಕ್ಟರ್ ಬಂದೇರು ನಿಕ್ಕೊಂದು ಸೀನ್ ಉಂಡು. ಒಂದು ಸೀನ್ ಸೀನ್ ಇತ್ತಾ? ನಾ ಸೀನ್ ಬಣ್ಣ ಕತೆ ಮುಗಿದ್ದೀನಿ. ಅಂಚೆ ಯಾನ್ ಕನ್ನಡ ಪಿಕ್ಚರ್ ಇತ್ತೆ, ಜಗ್ಗುದಾದ ಪಿಕ್ಚರ್ ಇತ್ತೆ, ಜಗ್ಗುದಾದ ಯಾನಿತ್ತೆ ಎನ್ನ ಸೀನು ಬಣ್ಣಗ ಬಗ್ಗದಿತ್ತೆ. ಟವಲ್ ಫೆಜ್ಜರೆ ಒಕ್ಕ ಯಾನ್ ಎಂ ಸಿ ಎಫ್ ಇತ್ತೆ. ಕೆಜಿಎಫ್ ಪಿಕ್ಚರ್ ಎಂ ಸಿ ಎಫ್ ಬೇಲೆಡಿತ್ತೀನಿ. ಅವು ಬುಡ್ನ ತಾವು ದೆತ್ತೀನಿ. ಅವು ಸಂಬಲೆಚ್ಚಾರೆ ಮಾತೆಲ್ಲ ಸ್ಟ್ರೈಕ್ ಮಾಡ್ತೇನೆ. ಯಾನ್ಲ ಸೇರ್ದ ಸ್ಟ್ರೈಕ್ ಮಾಡ್ತೇನೆ. ಅಕ್ಲೆಗೆ ಹೆಚ್ಚ ಮಾಡ್ತಾರೆ ಏನಂದ ಎದ್ದಕ್ಕಿ ಯಾನ್ ದುಮ್ನ ಸೇರಿ ಮಡದನ್ನ ಸ್ಟ್ರೈಕ್ ಮಾಡ್ತೀನಿ. ಟ್ಯಾಲೆಂಟ್ ಬಂದಾಗ ಹೆಂಗ್ ಕೊಂಚ ನೆನಪು ಎಂಡೊಂಜಿ ಭಾರಿ ಟ್ಯಾಲೆಂಟ್ ಉಂಡತ್ತೆ. ಯಾನು ಕಾಮಿಡಿ ಸ್ಟಾರ್ ಯಾನ್ ಎಂಜಿನ ಕಾಮಿಡಿ ಸ್ಟಾರ್ ನಾ ಡೈಲಾಗ್ ಬಗಲ್ರೆ ಅಪ್ಪುಜಿ ಮಾರೆ ನಾ ಸಾವುದ ಕಾಮಿಡಿಯಾ ಅವ ಬರ್ಚಿ ಅವ ಬರ್ಚಿ ಒಂಜಿ ಮಲ್ಲ ಜನ ಎಂಕ್ ಕಾಮಿಡಿದ ಬಿರುದು ಕೊಡ್ತೀರಿ. ನೀನು ಕಾಮಿಡಿ ಬನ್ ಕಾಮಿಡಿದ ಬಿರುದು ಕೆಲ್ಲಿ ಬಿರುದು ಎಂಜಿನ ಕುಸಲ್ದ ಕಟ್ಟ ಅನು ನಿನ್ನ ಕಾಮಿಡಿ ಬನ್ ದಾದ ಗೊತ್ತುಂಡ ಒರಿಯಗ್ ಪರಿಯರಂದು ಮನಸಾಪುಂಡು. ಆಯ ಆಯನ ದೋಸ್ತಿ ಇತ್ತು ಪನ್ಪಿ ಇತ್ತತ್ತು ಇತ್ತತ್ತು ಬೊಕ್ಕ ಮೇಘ ಪಂಚ ಆತ ಬೊಕ್ಕ ಆತ ತೆಲ್ತು ಜನ ತೆಲ್ಪ ಪನ್ಲೆ ಸ್ಟೋರಿ ಕಾಮಿಡಿ ಬನ್ಲೆ ಅಂಚ ಚಾಯ್ ಪರೊಂದು ಪುನಗ ದೋಸ್ತಿ ಇತ್ತು ಪನ್ಪೆ ಒಂಜಿ ಬೇಯ್ಪಾಯನ ತೆತ್ತಿಕನ ಚಾಕನ ಬೊಕ್ಕ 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 ಆಯ್ ತೆತ್ತಿ ಕಣ ತೆತ್ತಿ ಕಣ ತನಗುಂಡ ಕುಡತ್ತ ನನ್ನ ತಿನ್ಕಂದ ನನಗೆ ತೆತ್ತಿ ಆರಿತು ಪಚ್ಚಿ ಪಚ್ಚಿ ಇಲ್ಲ ಒಂಜಿ ಕಾಮಿಡಿಯಾ ನಾ ಸಾವುದ ಕಾಮಿಡಿಯಾ ಮಾರೆ ಐಕ್ಲ ದೆರ್ಪೋರತ ಮಾರೆ ಎಂಚಿನೆಕ ದೆರ್ಪುಣಿ ಅದೇ ಎಂಚಿನೆ ಅಂದೆ ಓ ಕುಸಲ್ಲ ಕಟ್ಟ ಕುಸಲ್ದ ಕಟ್ಟ ಕುಸಲ್ಲ ಕಟ್ಟತ್ತು ನಿನ್ನ ತಿಗಲ್ಲ ಕಟ್ಟ ಮಾರಿ ಅತೆ ನಿಕ್ಕತ್ಯ ನಿಕ್ಕ ಬಿರುದು ಕೊಡ್ತೀನಿ ಆಗ ಕೊಡಿಯ ನಿಕ್ಕ ಬಿರುದು ಕೊಡ್ತೀನಿ ಜನ ಆಕುನ ತಾಜ ನಂಗೆ ತಾಜಾ ಪೊಡಿ ಏರಿ ಬಿರುದು ಕೊಡ್ತೀನಿ ಏರು ಬೊಚ್ಚಿ ಬೊಚ್ಚಿ ಆಜಂತ ಪುದರ್ ಮತ್ತೆ ಬೊಚ್ಚಿ ಬಿರುದು ಕೊಡ್ತೀನಿ ಏರು ಬೊಚ್ಚಿ ಬೊಚ್ಚಿ ಅಪ್ಸೆಟ್ ಅಪ್ಪ ಪನ್ನಂಡ ಏರ್ಮೆ ಪನ್ಮೆ ರಮಾ ಬೀಸಿರುಡು ತುಗ ತುಗ ಇತ್ತೆ ಪಾನು ಹಾಕುವನ ಅತ್ತು ತಾಜಾ ಪುವನ ದಿಲ್ ವಾಲೆ ಪುಚ್ಛದೆ ನೆ ಚಾ ಇಂತ ಮನಿ ಮಮ್ಮಿಜ್ಜಿ ತುಗ ಮಾತಾಡೆ ಮಾತಾಡೆ ಅವು ಪೂರ ಸಯ್ಯಾರೆ ಆ ನಿಕ್ಲ ಕೇಣ್ಣಿ ಒಂಜಿ ಪೊಣ್ಣು ತೂರ ಪೊಣಗ ಸತ್ತವ್ರ ಒಂಜಿ ಏಳೆನ್ಮ ಜನ ಬರ್ಪೇರು ಸುರುಕು ನಿಕ್ಕಲ್ದಾನೆ ರಡೆ ಜನ ಬೈದಿನಿ ಅವು ಪಂಡ ಎಯ್ಯಾಡ್ ನಮ್ಮ ತರವಾಡದ ಇಲ್ಲುಂಡತೆ ಅಂದೆ ಅಲ್ಪದ ಗುರ್ಕಾರ್ಲ್ ಬಂಡೇರು ಮೂರು ಜನ ಪೋಲೇನ್ ಏರಿಯಾ ಅವ್ರು ಲಕ್ಷ್ಮಣ್ ಕುಂದಾರ್ ನಿಕ್ಲೆ ಮೂರು ಜನಕ್ಕೆ ಬೈದೊಳಿತ ರಡೆ ಜನ ತಾನೆ ಅವ ಹರೇಡ್ದು ಮಲ್ಲ ಒಂಜಿ ಗುರ್ಕಾರ್ ಇತ್ತೀರ ಆರ್ ಬಂಡೇರು ರಡೇ ಜನ ಯಾವು ಏರಿಯೇ Arun Chandra B C road ಆಯ್ತಾನೆ ಎರಡು ಜನ ಬನ್ನಿ ಪೇಮೆಂಟ್ ಪಟ್ಟೋಡತಿ ದಿಲ್ ವಾಲೆ ಪುಚ್ಛದೆ ನೆ ಚಾ ಯಾವ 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 ಬಯ್ಯಗೆ ಏತು ಒರಿಯುಂಡು ಕಾಪುಣೆ ಸೈಡ್ ಬಿಡ್ಕಂಚಿ ಇದು ಪೊಣ್ಣಗ ಅಡಿಗೆ ಅಡಿಗೆ ಚೆಕ್ ಈ ಅಡಿಗೆ ದಿವಸ ದಾದ ಪನ್ಪರು ನೇ chicken chilli chicken manchurian chicken ಅಂಡೈ ఒక ಇಡ್ಲಿ ವಡೆ ತುಪ್ಪ ದೋಸೆ ಗೋಲಿ ಬಜ್ಜೆ ಈಗ ಅಂಬಡೆ ಪ್ರತಿ ಒಂಜಿಲ್ಲ ಮೂಲಾದ ಇಜ್ಜಂದೆ ಮಲ್ತು ಪಾಡಲ್ಲ ಮಲ್ತು ಪಾಡ್ನೆ ತಿನ್ಪಾಲ್ ಅವು ಟ್ಯಾಲೆಂಟ್ ಅಲ್ಲ ಎಂಜಿ ಟ್ಯಾಲೆಂಟ್ ಕರ್ಮ ಪೂರ ಸಯ್ಯರಿ ಅನ್ ಕೇಣ್ಣಿ ಆನನ ಪ್ರಾಯತೆ ಇರತ್ತೆನ್ಮ ಎತ್ತರ್ಸ ದುಂಬು ಎಂಜ ಎತ್ತರ್ಸ ದುಂಬು ಇರತ್ಮೂಜಿ ಅಪಗಾನ ಇತ್ತೆ ಐವತ್ತೊಂಜಿ ನಿಧಾನವೇ ಪ್ರಧಾನ ಮದ್ಮೇನ ಕೊಂಚ ಎನ್ಪಾಂಡಲ ಮಲ್ಲೆ ತಾತಿ ಓ ಮದ್ಮೇನ ಕೊಂಚ ಎನ್ಪಾಂಡಲ ಮಲ್ಲೆ ಎನ್ಪಡ್ ನಿಧಾನ ಎನ್ಪಡ್ ನಿಧಾನ நான் பார்த்தேன் ವಸ್ತು ಬಿಸ್ನೆಸ್ ಪುರಾಣಂಜಿ ಕೋಡಿ ತಕ್ಕಲು ತೀಯರೆ ಬತ್ತೀರು ಯಾನ ಕೇಂಡ ಇರಗ ಪರ್ಪಣ ಬೇಸುಂಡಾನ I car ಬಂಡೇರಿ ಏರ್ಲ ಇತ್ತಿನ ಮಾತ್ರೆ ಬಂಡೇರಿ I can ಬಂಡೆ ಇರ್ ಮಂಡೆ ಚಲ್ ಬರ್ತಿ ಮತ್ತೆ ಮೇಕೆ ಅನುಲ್ಲ ಅಂದ ಆಯ್ಕ ಆವು ಬಂಡೆನಾ ಇಜ್ಜಿನಿಕಲ ಸಾಸನೆ ಆವು ಬಂಡೇರಿ ಪನಂದೆ ಗುಲ್ಲೆ ಇದು ಏ ಪೊಣ್ಣು ಪರ್ಪುಣ ಇಜ್ಜಪ್ಪ ಎನ್ನ ಅಮ್ಮೇರೆ ಪರ್ಪಣ ಬೇಸೆತ್ತುಂಡು ಆರ ಸೈನ ಕೊಂಚ ಫಾತೇರ ಅಂಡೇರು ಎಂ ಕಸರು ಮೀನಿ ದಿಯರ್ ನಂಡ ಅವನ ಮಗಾಲೆ ಪರಡು ಆಪಾಯ ಅಮ್ಮೇರ ನಿಂಪು ಅಂದ ಅಂದ ಒಂದು ಅಸರ್ ಏಪ ಪುರ ದೀಪರು ಸರ್ ದಿನೋಳ ದೀಪ ಪೊಪ್ಪತಿ. ನಿನ್ನ ಪಪ್ಪ. ಎನ್ನ ಪೊಪ್ಪತಿ. ತಪ್ಪೇನು? ಇನ್ನಿಲ್ಲ ಕಾಂಡ ಆಜಿ ಗಂಟೆಗೆ ಅಸರು ದೀತೆ. ಒಂದು ಅಪ್ಪ ಅಸರ್ ಬಯ್ಯ ದೀಪುನಿ ಕಾಂಡ ಅತ್ತು. ಅಸರ್ ಬಯ್ಯ ದೀಪುನಿ ಎಂಕ ಕಾಂಡನೆ ಅವಡತಿ. ಈ ಕುರ್ಚಿಲ್ ಫ್ಯಾಮಿಲಿ ಮಾರ ಐತರ ಬುಡ್ಕಂಚಿ. ಯಾನ ಬಂದ್ಬಿಡಿ. ಎನ್ನ ಮಗಳ ಮೀ ಮದಿಮೆ ಅಂಡ ಅರ್ಧ ಎಕರೆ ಜಾಗೆ ಕೊರ್ಪೇನ. ನವೇ ಅರ್ಧ ಎಕರೆ ಖುಷಿ ಅಂಡ. ಕುಸಿಟು ಮರಲು ಹೊತ್ತಿಂಕ್. ಆಯ್ತಕ್ಕ. ಮರಲೇರ್ನ ಪಂಡ್ರೆ ಅಪ್ಪಣ ಅರ್ಧ ಎಕರೆ ಅರ್ಧ ರೇಟಿಗೆ ಮಾರಿಯರ್ಲೆ. ಸರಿ ಬುಡ್ಕಂಚಿ ಒಂದಿತ್ತೆ ಪೊಣ್ಣು ಹಳ್ಳಿದ ಆಲ ತೆರಿಯಂದಿನ ಆಣ್ ಪೇಂಟೆದ ಮಾತಲ ಯಾ ಪನ್ಪೆ ಉಂಟು ದಾಯ್ ಏತ್ ಪೇಂಟೆದ ನಾನು ಮಂಡ್ಯದ ಕುಜಲಿಜ್ಜತೆ ಅಂಚ ಒಂದು ಪೊಣ್ಣಗದಲ ಒಂದು ಬರವು ಇಜ್ಜಿ ಜ್ಞಾನ ಇಜ್ಜಿ ಅವೇ ಪನ್ಪೆ ಮಾರ್ಯ ಮದ್ಮೆದ ಬೊಕ್ಕದ ಅಯ್ಯ ಅವೆಲ್ಲ ಬಿಡ್ ಪೂಜೆ ತಮ್ಮ ಅಂಗಲಪ್ಪು ಮಾರ ಫಸ್ಟ್ ಮದ್ಮೆದ ಬೊಕ್ಕದ ಸುರುತ ರಾತ್ರಿದ ಬಗ್ಗೆ ದಾಲ ಗೊತ್ತ ಸುರುತ ರಾತ್ರಿ ಹೆಚ್ಚಿನೆ ಹೆಚ್ಚಿನೆ ಮೂಲಿ ಏರೆಗೆ ಮದ್ಮೆ ಆವಡು ಸುರುತ ರಾತ್ರಿ ದನಿ ಕಂಡೋಡು ಜಾತ್ರೆ ಪುಣ್ಯ ಇತ್ತ ಬೇಗ ಕಲ್ಪೋಣ ಆಲ್ ಬೇಗ ಕಲ್ಪವೆ ಅಕಸ್ಮಾತ್ ಗೊತ್ತಿಜಿನ ಎಂಕ ಫೋನ್ ಒಬ್ಳು ಏನ್ ಕಲ್ಪವೆ ಒಂದು ವೇಳೆ ಇದು ಮಗಲು ಇತ್ತೆ ಮದ್ಮೆ ಆದ ಕಂಡನ ಇಲ್ಲಾಗ ಬರ್ಪಲ್ ಈರು ವರ್ತಿ ಇದು ಮಗಲೇ ಅಪ್ಪೆನ ಬುಡ್ದು ಅಭ್ಯಾಸ ಉಂಡ ತಾನ ಅಭ್ಯಾಸ ಇಜ್ಜಂದೆ ಅಲ್ಲೇನು 13 ವರ್ಷ ಬಿದೆ ಕಡಪಡ್ದೆ ಇಕ್ಲ ನಮ್ಮ ಜೋಕ್ಲೆ ಬಂದೋಬಸ್ತ್ ಮಲ್ಪರಲ್ಲಿ ಒಂದು 13 ವರ್ಷ ಬಿದೆ ಬೋದು ರಡ್ಡು ಮೂಜಿ ದಿನ ಬರ್ದು ಖರೀದು ಬರ್ಪೆದಲ್ಲ ಬತ್ತಿರ ಮಸ್ತ್ ಸುಸ್ತಿ ಅಲ್ಲಿ ಕೈಕಾರ್ ಪುರ ಬೇನ್ ಅಂತ ಉಂಟಲ್ಲ ಇತ್ತೆ ಆಲ್ ಬಿದೆ ಪೋಪಲ್ಲ ಈರು ವರ್ತಿ ಒಪ್ಪಾರು ಇರಕದಾಲ ಬೋರ ವರ್ತಿ ಕುಲ್ವಾರ ಮಣ್ಣು ಕುಲ್ವೆ ನೇರ ಕರೆತಕ್ಕೆ ಬರ್ಪುಜೇರಾ ಪೊಂಜೋಲು ಒಂಜನಕಲ್ ಬಾಯಿ ಉಂತೋಡೆ ಎಂಜಿನ ಗುಟ್ಟದ ವಿಷಯ ಆಯ್ಕೆ ಬರಿತಾ ಸೀನೆ ರಾಂಪೆ ಕರಿಯೆ ಮಾಬಲೆ ಮಕ್ಕಳು ಪೂರ ಬರ್ಪೇರಿ ರಾತ್ರಿ ಮಗ ಅಕ್ಕಲೆ ಕೇಣ್ಣಿ ಈರ ಮಗಲು ಏಪ ಪಿದೇ ಪೋಪಲಂದು ಹಾ ಅಕ್ಕಲು ಬತ್ತಕ ವಾ ಜಾಲಿ ವಾ ಪೆಟ್ಟು ಹೆಚ್ಚಿನೆ ಕ್ಯಾರಂ ಕೊಪ್ಪುನಿ ಕ್ಯಾರಂ ಪೆಟ್ಟಿಜ್ಜ ಸೈಡ್ ಬುಡ್ಕಂಚಿ ನಮ್ಮೆ ಏ ಇದು ಓಕೆನಾ ದಾದ ಎಂಕ್ಲ ಪೊಣ್ಣು ಓಕೆನಾ ಒಂಜಿ ಎರಡು ದಿನ ಬುಡ್ದು ಕಾಲ್ ಮಲ್ಪ ಎರಡು ದಿನ ಬುಡ್ದು ಕಾಲ್ ಮಲ್ಪ ಎಂಜೆ ಎರಡು ದಿನ ಬುಡ್ದು ಕಾಲ್ ಮಲ್ಪ ಈರು ಎರಡು ದಿನ ಬುಡ್ದು ಕಾಲ್ ಮಲ್ಪ ನವೇತ ಪನ್ಪುನಿ ಪೊಣ್ಣು ಸರಿ ಇಜ್ಜಾಲಿ ಪೊಣ್ಣನ ಜಾತಕ ಕೂಡ್ದು ಬತ್ತಿಜಿ ಎಂಗ್ಲೆ ಬರಿ ಕೂಡ್ದು ಬತ್ತಿಜಿ ಈರ ಅವೇತ ಪನ್ಪುನಿ ಈರು ಅದು ಡೈರೆಕ್ಟ್ ಅದು ಮೂಲೆ ಪಣ್ಣದು ಬೋಲೇತಾ ನಿಕ್ಲ ಪೊಣ್ಣು ಕಪ್ಪು ಹೆಂಗೆ ಇಷ್ಟ ಇದ್ದಾಳೆ ಐನು ಪಣ್ಣದು ಬೋಲೆ ಅಪ್ಪ ಕಪ್ಪಾದ ಪುಟ್ಟಣ ತಪ್ಪ ಕಪ್ಪದ ಪೊಣ್ಣಿಲ್ಲ ಮದಿಮೇನೆ ಇಜ್ಜ ಅಕ್ಲ ಆಸೆ ಆಕಾಂಕ್ಷೆ ಪನ್ಪುಣ ದಾಲ ಇಜ್ಜೆ ನೇ ಈರ ಪ್ರಾಯಕ್ಕೇನ ಏತ್ ಬಂಡಾರಿ ಈರಿ 51 ವರ್ಷ ಅವ ಎನ್ನ ಮಗಲ ಪ್ರಾಯತೆ 24 ವರ್ಷ ಈರು ದಾದ ಮತ್ತ ಪ್ರಶ್ನೆ ಕೇಂಡರಿ ಅಲ್ಲಿಗೆ ಅಡಿಗೆ ಮಲ್ಪರ ಗೊತ್ತುಂಡ ಅಲ್ಲ ಟ್ಯಾಲೆಂಟ್ ದಾದ ಉಂಡು ಅಲ್ಲಿ ದಾದ ಬೇಲೆ ಮಲ್ಪಾಲೆ ಪೂರ ಕೇಂಡರತೆ ಯಾನ್ ಒಂಜೇ ಒಂಜಿ ಪ್ರಶ್ನೆ ಇಡ ಕೇಂದೇನಾ ಈರು ದಾದ ಮಲ್ಪಾರು ಈರ ಬೇಲೆ ಓಲು ಈರ ಇಲ್ಲು ಓಲು ಇಲ್ಲ ಏರ್ ಮಾತು ಒಂಜೇ ಒಂಜಿ ಪ್ರಶ್ನೆ ಕೇಂದೇನಾ ಈರ್ನ ಪ್ರಾಯದ ಈರ ಆಲೋಚನೆ ಪಡ್ತೀನಿ ಯಾನ್ ಇತ್ತ ಪೊಣ್ಣು ತೋರ ಒಬ್ಬನ ಸರಿಯಾ ಪಂಡ ನೇ ಎಂಕ್ಲು ಎಡ್ಡೆನ್ ತಕ್ಲಾಂಡ ಸರಿಯಾದ ಉತ್ತರ ಕೊಡ್ತುವ ನಿಕ್ಲು ಇಂಚಿ ತಕ್ಲು ಗೊತ್ತಾದ ಎಂಕ್ಲು ಈ ನಮ್ಮನೆ ಮರಳುಗಟ್ಟಿನಿ ಬೊಕ ದಾದ ಯಾನ ಕಡೆ ಪಂಡತೆ ಮೂಲು 13 ವರ್ಷದ ಪಿದೇ ಪೋತಲಂದು ಓಡೆ ಪೋತುನಿ ಅಲ್ಲಿ ಓಡೆ ಪೋತುನಿ ಬಂಜಿದ ಪಾಡಿಗೆ ಬೆಂಡ್ರ ಪೋತುನಿ ಪಂಜಿದ ಪಾಡಿಗೆ ಬೆಣ್ಣದು ಏನ ಸಾಕದ ಇಲ್ಲದ ಲೋನ್ ಕಟ್ಟೊಂದುಲ್ಲಾಲು ಪಂಜಿದ ಪಾಡಿಗೆ ಪೋಪುನಿ ಬಂಗೋ ಪೋಪುಣ ಅಂಚ ಪಡೆದ ಕೀಲದು ತೂವಚಿ ಎಂಚ ಮೇಂದು ಮದ್ನಾಪನೈ ಯಾನೇನೆ ಕಾಲ್ ಮಲ್ದು ಪನ್ಪೆ ಮೋನಪಣ್ಣ ದಾದ ಮೋನಪಣ್ಣ ಇದೇ ದಾದ ಕಮಿಷನ್ ಅತೆ ಕಮಿಷನ್ ಇನಿ ಕಾಸು ಜನ ಕೊರ್ಪೆ ಕಮಿಷನ್ ಬೊಡ್ಚಿ ಮೇಡಮ್ ಇರ್ನ ಪೊಣ್ಣನ ವ್ಯತಕ್ಕೆ ನಿಂಗೆ ಬಾರಿ ಬೇಜಾರನ್ನು ಯಾನ್ ಎತ್ತು ಪುದುಕ್ಲಿನ ಮತ್ತೆ ಏತೋ ಮದ್ನೇನು ಮಲ್ಪದ ಯಾನ್ ಎಂಕ ಇರ್ನ ಪೊಣ್ಣನ ಕತೆಕೆಂದು ಬಾರಿ ಬೇಜಾರನ್ನು ಒಂಜಿ ಪಾತಿರನು ಸಾರ ಸುಳ್ಳು ಮಂದು ಪಂಡದು ಮದ್ನೆ ಮಲ್ಪೇರಿಗೆ ನಾನ ನಿಕ್ಕಲು ಒಂಜೆ ಒಂಜಿ ಸುಳ್ಳು ಬಂಡಿದ್ಯಾರು ಇತ್ತಿನ ವಿಷಯನ ಇತ್ತಿಲಕ ಪಂಡರು ನಾನು ಎತ್ತ ಮದ್ನೆ ಮಲ್ತದೆ ಆಣ ಎಂಕ್ ಮದ್ನೆ ಅತಿಚಿ ಇರ್ನ ಮಗಲ ಮಿತಿ ಸಿಂಪತಿ ರತ್ತು ಯಾನ್ನ ಉಡಳ್ಳಿತ್ತಿನ ಮೋಕೆಡಿ ಗಳಿಗಡಿ ಕ್ಷಣೊಟ್ಟು ಪಂಡಂದಲೇ ಇರ್ನ ಮಗಲ್ನ ಕೈನ ಯಾನ್ ಪತ್ವೆ ಸೇವಂತಿಗೆ ನಿನ್ನ ಗೆಜ್ಜೆ ಸಂದು ನಿನ್ನ ಕಾಜಿದ ಕಣಕಣಟು comedy premier comedy premier comedy premier.